ಹಾಯ್ ಒಂಜಿ ಸ್ಪೆಷಲ್ ಆಯಿನ ಟೆಡಿನ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಇನಿ ಬುಧವಾರನಾ ಅಂದು ಯಾನ್ ಕೋಡೆದ ವೀಡಿಯೋ ಅದು ಪಂಡೆ ಬುಧವಾರ ಪಂಡೆನ ಮಂಗಳವಾರ ಪಂಡೆನ ಇತ್ತೆ ನಮ್ಮ ಮಂಡೇಗೆ ಸ್ಟ್ರೈಕ್ ಆವೊಂದು ನಿಕ್ಕಳ ಪಾತೆರ್ನಾಗ ಇನಿ ಬುಧವಾರ ಟ್ಯೂಸ್ಡೇ ರಜೆ ಇತ್ತನ ಮಂಡೇ ಪಂಡೆನಾ ಅಂದು ಓಕೆ ಕೊಡಿದ ವೀಡಿಯೋ ಬಿಡ್ಲೇದು ಅದನ್ನೆಲ್ಲ ಮಿಸ್ಟೇಕ್ ಆದಿತ್ತು ಐ ಸಾರಿ ಬಟ್ ಇನಿ ಮಾತ್ರ ಕರೆಕ್ಟ್ ಅದು ಬುಧವಾರನೇ ಡೆಫಿನೆಟ್ಲಿ ಬುಧವಾರನೇ ಸೊ ಗಂಟೆ ಆತನು ಪತ್ತೊಂಜಿ ಕಾಲದ ಅದನ್ನು ಆತನು ಸಿಕ್ಕಾಪಟ್ಟೆ ಮೆಸ್ಸಿ ಇದೆ ಹಿಂದೆ ಸೊ ಬೆಡ್ಡನ್ನು ತೋಜಂದಿನ ಕೇಜಿನ ಯೂಶ್ವಲಿ ನಾನು ಅಲ್ಪ ಕ್ಯಾಮರಾ ಅಲ್ಪ ಟಿ ವಿ ತೋಜುನತ್ತೆ ಅಲ್ಪ ಕ್ಯಾಮರಾನ ಟ್ರೈಪಾಡ್ ಫಿಕ್ಸ್ ಮಲ್ತದ್ದು ಆಲ್ಮೋಸ್ಟ್ ನಿಕಲ್ಡ ಪಾತೆರ್ನು ಬಟ್ ಇನಿ ಅಲ್ಪ ದೀಜಿ ದಾಯ್ಪಣ್ಣ ಬೆಡ್ ಫುಲ್ ಮೆಸ್ಸಿ ಆದುಂಡು ಕಾಣೆಲಕ್ಕಣ ಇಂಚನೆ ಮಾತೆರ್ನ ಇಲ್ಲೆಲ್ಲ ಕಾಟ್ ಪೂರ ಚಲ್ಲಾಪಿಲ್ಲಿ ಆದುಪ್ಪುನು ಪೂರ ಇಡೀ ಇಲ್ಲು ಚಲ್ಲಾಪಿಲ್ಲಿ ಆದುಪ್ಪುನು ಪೂರ ಜೋಕುಲು ಮಾತೆಲ್ಲ ಪೂರ ಆಫೀಸಿಗೆ ಪೋಪುನ ಶಾಲೆಗೆ ಪೋಪುನ ಪೂರ ಪೋದಾಯ್ಬುಕ್ಕ ಒಂಜೊಂಜೆ ನೀಟ್ಲಿ ಸೆಟ್ ಆವೊಂದು ಬರ್ಪುನು ಇತ್ತೆ ಯಾಲ ಸೆಟ್ ಮಂತ್ ತೊಂದುಲ್ಲೆ ಬಟ್ ಕೆಲವರು ಹಿಂಗೆ ದಾದ ಫೀಲ್ ಆಪನ್ ಗೊತ್ತನೆ ಒಂಜಿ ದಿನ ಲೈಫ್ ಒಂಜಿ ಲೇಸಿ ಡೇ ಉಪ್ಪೋಡಪ್ಪ ಲಕ್ಕುನ ಟೆನ್ಷನ್ ಬೊಕ್ಕ ಲಕ್ಕದ ಮಲ್ಪುನ ಟೆನ್ಷನ್ ದಾಲೊಪ್ಪರೆ ಬಲ್ಲಿ ಜಸ್ಟ್ ಪೆಡುಡು ಬುರೋಂದುಪ್ಪುನು ಪೊರೆಲೊಂದುಪ್ಪುನು ಟೈಮ್ ಪಾಸಿಗೆ ದಾಲ ತೂವೊಂದುಪ್ಪುನು ಆ್ಯಂಡ್ ಕಾಟಿಗೆ ಏರಾಂಡಲ ಕಂತದ ಸೋಮ ಅಂತನ ತಿಂದದ ಅಡಿಗೆ ಶಿಪ್ಪುನು ಓ ಮೈ ಗಾಡ್ ಇಂಚಿನ ಒಂಜಿ ಲೈಫ್ ಒನ್ ಡೇ ಹಾಲಿಡೇ ತಿಕ್ಕೊಡೊಂದು ಫೀಲ್ ಆಪುಂಡು ಬಟ್ ಇಂಚಿನ ಲೈಫ್ ಇತ್ತು ನಮಕ್ ಮಾತ ಲೇಡೀಸ್ನ ಕಲೆಗೆ ಮಾತ ಪೊಣ್ಣುಲೆಗ್ಲ ಇಂಚಿನ ಲೈಫ್ ಇತ್ತು ಏಪ ಪಲ್ಲೆ ಬಿಫೋರ್ ಮ್ಯಾರೇಜ್ ಇಂಚನೆ ಎಪ್ಪು ಎಂಕಲ್ನ ಲೈಫ್ ಆರೆ ಅದು ದಾಲ ಟೆನ್ಷನ್ ಇಜ್ಜಿ ಓ ಟೆನ್ಷನ್ಲ ಇಜ್ಜಿ ಬಟ್ ಮದ್ಮೆ ಆಯ್ಕೂಡಲೇ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ನಮಕ್ ಮದ್ಮೆ ಆಯ್ಕೂಡಲೇ ದೇವೇರ್ ಇಂಚ ತಿಕ್ಕದ್ ಸೀಲ್ ಪಾಡ್ದು ಉಡ್ಪೇರ ಅಂದ್ ಆಟೋಮೆಟಿಕ್ ಅದು ಜವಾಬ್ದಾರಿ ಬರ್ಪುಂಡು ಆಟೋಮೆಟಿಕ್ ಅದು ಎಂಕಲ್ನ ಕೆಲಸ ಎಂಕುಲೆ ಮಲ್ತೊಂದು ಕ್ವಿಕ್ಲಿ ಪೋಂದುಪ್ಪ ಸೊ ಇತ್ತೆ ಯಾನ್ ಏತೆನ್ನಂಡಲ ಲೇಸಿ ಅದೊಂಜಿ ಡೇ ಬೋರ್ಡು ಒಂದು ಕಾಂಡೆ ಲಕ್ಕಿ ಕೂಡಲೇ ಓಕೆ ರಪ್ಪ ಲಕ್ಕಗ ರಪ್ಪ ಒಂಜಿ ಬೇಗ ಬೇಗ ಕೆಲಸ ಮುಗಿತು ಬಿಡ್ಕ ಅಂದು ಫೀಲ್ ಆಪುಂಡು ಸೊ ಅಂಚ ಇತ್ತೆ ಜಸ್ಟ್ ಒಂಜಿ ಸ್ಯಾಂಪಲ್ ತುಚ್ಪಾವೆ ಓ ಮೈ ಗಾಡ್ ಆತೆ ಜಾಸ್ತಿ ತುಚ್ಪಾವ್ ಜಾವೆ ಆತು ಮೆಸ್ಸಿ ಆದುಂಡು ಇತ್ತೆ ಪೂರ ಒಂದೇನು ಸರಿ ಮಲ್ಪೊಡು ಬೈ ದ ವಿ ದಿಸ್ ಇಸ್ ಮೈ ಬೆಸ್ಟ್ ಫ್ರೆಂಡ್ ಸದ್ಯಕ್ಕೆ ಇಲ್ಲಡು ಬಿಕಾಸ್ ಒಂದು ಇಚ್ಛನೆ ಅಂಚೆ ಪೂಜಿ ಒಂದೊಂಜಿ ರೂಮ್ ಉಡುಪೊಡೆ ಸಮ್ಟೈಮ್ಸ್ ಐ ಟಾಕ್ ವಿತ್ ದ ಸ್ಟಡಿ ಸೊ ಓಕೆ ಇತ್ತೇನು ಕೆಲಸ ಮನ್ಪೆ ಸೊ ನಿಕುಲ್ ಮಾತೆಲ್ಲ ಒಂಜಿ 11 ಗಂಟೆಗೆ ದಾದ ಮಲ್ತೊಂದಿತ್ತಾರೆ ಪಲ್ಲೆ ತುಕ ಕಮೆಂಟ್ ಸೆಕ್ಷನ್ ಹಿಂಗೆ ಹೋದರೆ ಖುಷಿ ಆಪುಂಡು ಪಲ್ಲೆ ನೆನಪಿಜ್ಜಂದು ಆಯ್ತು ನೆನಪುಡು ಪಲ್ಲೆ ಓಕೆ ವ್ಲಾಗ್ ತೂವೊಂದು ಹೆಣ್ಣು ಮುಟ್ಟ ಅಡಿಗೆ ಮರಪುಚ್ಚಿ 11 ಗಂಟೆಗೆ ಇನಿ ನಿಕುಲ್ ದಾದ ಮಲ್ತೊಂದಿತ್ತರು ಲೆಟ್ ಮಿ ನೋ ಒಂದು ಕಾಮೆಂಟ್ ಸೆಕ್ಷನ್ ಸೊ ಇತ್ತೆ ಪೂರ ಕೆಲಸನ ಶುರು ಮನ್ಪೆ ಅಂಚನೆ ಏನಿತ್ತು ವ್ಲಾಗ್ಲ ಸ್ಟಾರ್ಟ್ ಆತನು ತಾನಿ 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 ಲಕ್ಕಲೆ ಪೋಲೆ ಲಾಗಿಲೆ ಗೋ ಜಾಂಪ್ ಪೋಲೆ ಲಾಗಿಲೆ ನೋ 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 ಗೆಳ ಗೋ ಜಂಪ್ ಆ ಪಿಂಕ್ದ ಲೈನ್ ತಾಗಲೆ ಅಲ್ಲೇ ಕಬಡ್ಡಂಚಿ ಪೋಲೆ ಪಿಂಕ್ದ ಲೈನಿಗೆ ಪೋದ್ ಲಾಗಿ ಟಚ್ ಮನ್ಪಲೆ ಅಪ್ಪಗ ಇರು ಟಾಲ್ ಆತರಂದ ಅರ್ಥ ಡನ್ ಗೋ 1 2 3 ಜಂಪ್ ಇಜ್ಜಿ ಗೋ ಜಂಪ್ ಇತ್ತೆ ಒಂಜಿ 30% ನಿದ್ರೆ ಪೋಂಡು ಎಸ್ ಪಿಂಕ್ದ ಚೀಟಿಂಗ್ ಬಲೆ ತಿರ್ತು ಬಲೆ ಪೂರ ತಿರ್ತು ಪಾಡ್ವರ ಅಂದು ಇತ್ತೆ ಪೋಂಡೆ ನಿದ್ರೆ ಗೆಟ ಪೋಂಡೆ ಪೋತುಜಾ ಅಯ್ಯೋ ದೇವಾ ಜೆಪ್ಪರೆ ಚಾನ್ಸ್ ಕೊಡ್ತು ಎಡ ಇನ್ನು ಅಮ್ಮ ಜೈದುವೆ ನಾನು ಶೋಕುಡ್ ಜೈದುವೆ ಇತ್ತೆ ಪೋಂಡು ನಾನೊಂಜಿ ಅರ್ಧ ಗಂಟೆ ದಾಲ ಯೋಚನೆ ಇಚ್ಚಿ ಲಕ್ಕಲೆ ಡ್ರಾಮಾ ಯಾವ ನಾನೊಂಜಿ ಅರ್ಧ ಗಂಟೆ ಇರಿಗೆ ನಿದ್ರೆ ಬರ್ಪೂಜಿ ಅತ್ತೆ ಬೊಕ್ಕ ಅರ್ಧ ಗಂಟೆ ಆಯ್ಬೊಕ್ಕ ಪೀರಲಾಗಿ ನಾನು ಜೋಕುಲು ನಿದ್ರೆ ಮಂತೊಂದಿತ್ತೇಡ ಅಲ್ಲೇ ಇಮ್ಮೆನ ಲೆಕ್ಕ ಜೋಕುಲು ಮಿನಿ ನಿದ್ರೆ ಮಂತೊಂದಿತ್ತೇಡ ಓದುನಾಗ ಮಿನಿ ಕಣ್ಕೂರೊಂದಿತ್ತೇಡ ನಿಕಲೆಗೆ ಒಂಜಿ ಹೊಸ ಗೇಮ್ ಜಂಪ್ ಮನ್ಪಲ್ಲೆ ಅವಾಗ ನಿದ್ರೆ ಬಲಿಪುಂಡು ಬಲ್ತಿಜೆ ನಿದ್ರೆ ಇಚ್ಛೆ ಮೈ ಗಾಡ್ ಓಕೆ ಸ್ಟಡಿ ಸ್ಟಾರ್ಟ್ 1 2 3 ಸ್ಟಾರ್ಟ್ ಏತು ಬೇಗ ಮುಗ್ಯಾವರು ಆತು ಬೇಗ ನಮ್ಮ ಈ ರೂಮ್ ಉಡ್ದು ಪಿದಾಯ್ ಪೋಲಿ ಬೊಕ್ಕ ಟಿ ವಿ ತುವೋಲಿ ಯೂಟ್ಯೂಬ್ ಉಡು ಇನ್ನ ಫೇವ್ರೆಟ್ ವೀಡಿಯೋಸ್ ತುವೋಲಿ ಸ್ಟಾರ್ಟ್ ನಿಕಲ್ ಹಿಂಗೆ ಮಾತಿರೆಗ್ಲ ವೀಡಿಯೋದ ಟೈಟಲ್ ತೂದು ಒಂಜಿ ಚೂರು ವಿಚಿತ್ರ ಅಂತೋಜು ನಿಕುಲ್ ಇಂಚಲ ಎನ್ನೋದು ಬರ್ದ ಅದ ಪಂಡ ಮೇರೆಗೆ ಒಂಜಿ ಟಿಪ್ಸ್ ಕೊಡ್ಕ ಪಾಪ ನಿಕಲ್ ಅಮ್ಮಡ ಅಜ್ಜಿಡ ಅಕ್ಕಳ ಪೂರ ಕೇಂದ್ರ ಟಿಪ್ಸ್ ರೆಡಿ ಮಂತದ್ಲ ದೀದುಪ್ಪರು ಬಟ್ ಆಯ್ತು ತುಂಬ ವೀಡಿಯೋಸ್ ಉದ್ದು ಬಿಡ್ಕಮ್ ಎನ್ನೋದು ಅದ ಅಂದೆಲ್ಲ ಎನ್ನೋದುಪ್ಪರು ಸೊ ಪೇನ್ ಆತಿನ ಎನ್ನ ಮಂಡೇಡತ್ತು ಮಸ್ತ್ ಜನ ಕಿರ್ಮೋಂದುಪ್ಪೆರು ಪೇನ್ ಆತಿನೇ ಅಕಲಿಗೆ ರಿಯಲೈಸ್ ಆದುಪ್ಪು ಜಾವೆ ಕಿರ್ಮೋಂದುಪ್ಪೆರು ದಾದ ರೀಸನ್ ಒಂಜಿ ಸ್ಕ್ಯಾಲ್ಪ್ ಕ್ಲೀನ್ ಇಜ್ಜ ಅಥವಾ ಬೇತೆದಾದಂಡಲ್ಲ ಡ್ಯಾಂಡ್ರಫ್ ಪ್ರಾಬ್ಲಮ್ ಅಂತ ಪೂರ ಎನ್ನೋದುಪ್ಪೆರು ನಿಕುಲ್ ಇಂಚ ಟ್ರೈ ಮನ್ಪುಲೆ ಮೀ ಬೊಕ್ಕಲ
ಒಂಜಿ ಥರ ಸ್ಕ್ಯಾಲ್ಪ್ ಫ್ರೆಶ್ ಆದುಂಡು ವಾಯ್ ಬೊಕ್ಕಲ ತರೆ ಕಿರ್ಮೊಂದುಂಡು ಪಂಡಂಡ ಅಪ್ಪಗ ನಿಕುಲು ಪೇನ್ದ ಬರ್ಚನೆ ತಿಕ್ಕುಡದೆ ಪೇನ್ದ ಬರ್ಚನೆ ಇರೋ ಕನತದ ಬರ್ಚು ತೂದು ಬಿಡ್ಲೆ ಅಪ್ಪಗ ನಿಕಲೆ ಗೊತ್ತಾಪು ನಿಕಲ್ನ ತರೆಟ್ ಪೇನ್ ಉಂಡಾ ಇಜ್ಜ ಅಂದ್ ಮೂಲು ಏನ ಬರಿಟ್ ಒಂಜಿ ಪುಚ್ಚೆ ಬರೋದುಂಡು ತೂಯರ ಉಂಡು ಆ ಪುಚ್ಚೆ ನಿಕಲೆಗ್ ಅಲ್ಲೇ ಒಂದು ಪುಚ್ಚೆ ವೆಯ್ಟ್ ಬಾಬಾ ವೀಡಿಯೋ ಶುರು ಮನ್ಪುನಾಗ ಯಾನ್ ಪಂಡೆ ಯಾನೊಂಚೂರು ವೀಡಿಯೋ ಮಲ್ಪರೆ ಉಂಡು ರೂಮಿಗೆ ಪೋಪೆ ಆಯ್ಲ ಬತ್ತೆ ನೋಟು ಸೊ ಅಂಚ ಇನಿ ಯಾನಿಕಲಿಗು ನಿಕಲ್ನ ತರೆಟ್ ಪೇನ್ ಇತ್ತಂಡ ಎಂಚ ಆ ಪೇನ್ ಪೂರ ಕಂಪ್ಲೀಟ್ಲಿ ಗಿಡಪುನು ಅಂದು ಯಾನಿಕಲಿಗೆ ಇನ್ನು ಟಿಪ್ಸ್ ಕೊಡೊಂದುಲ್ಲೆ ಒಂಜಿ ಸೋಪುದ ಬಗ್ಗೆ ಪನ್ನೊಂದುಲ್ಲೆ ಆ್ಯಕ್ಚುಲಿ ಈ ಸೋಪುದ ಬಗ್ಗೆ ಯಾನು ಆಲ್ರೆಡಿ ಏನ ಪರಾ ಚಾನಲ್ಡ್ ಈ ಸೋಪುದ ಬಗ್ಗೆ ಪಂತೆ ಯಾನು ಇತ್ತ ಏನ ಹೊಸ ಚಾನಲ್ಡ್ ಯಾನು ನನ್ನೆಲ್ಲ ಪಂತುಜಿ ಸೊ ನಿಕಲಿಗೆ ಡೆಫಿನೆಟ್ಲಿ ಗೊತ್ತುಪ್ಪು ಜೊತೆ ಸೊ ಪೇನ್ ಇತ್ತಂಡ ಮಾರ್ಗೋ ಸೊಪ್ಪು ಉಂಡತೆ ಆ ಮಾರ್ಗೋ ಸೊಪ್ಪು ನಿಕಲ್ ಯೂಸ್ ಮಾಡ್ಕೊಡು ಬಟ್ ಈ ಮಾರ್ಗೋ ಸೊಪ್ಪು ಪಾಡೋನೇ ದುಂಬು ಒಂಜಿ ಪ್ರೊಸೀಜರ್ ಉಂಡು ಬೊಕ್ಕಲ ಒಂಜಿ ಪ್ರೊಸೀಜರ್ ಉಂಡು ಅವೇನು ಕಂಪಲ್ಸರಿ ಫಾಲೋ ಮಲ್ತಂಡ ಮಾತ್ರ ಮಾರ್ಗೋ ಸೊಪ್ಪು ಅಂತ ಹೆಲ್ಪ್ ಮಲ್ಪುಂಡು ಓಕೆನಾ ಸೊ ಇತ್ತೆ ನಿಕುಲ್ ದಾದ ಮಲ್ಪೊಡು ಪಂಡ ಮಾರ್ಗೋ ಸೋಪ್ಪುನ ಯೂಸ್ ಮಲ್ಪುನೇರು ದುಂಬು ತರಕ್ಕೆ ಎಣ್ಣೆ ಪಾಡೋಡು ಸರಿ ಎಣ್ಣೆ ಪಾಡ್ದು ಪೇನ್ದ ಬರ್ಚನೇಡು ಸರಿ ತರೆ ಬರ್ಚೋಡು ಐಟು ಪೂರ ಪೇನ್ ಬರ್ಪುನು ಅವೇನು ಪೂರ ಕೆರ್ಲೆ ಮಟಾಶ್ ಮಲ್ಪುಲೆ ವಾಯ್ ಬೊಕ್ಕ ನಿಕಲ್ನ ಮಂಡೆ ನಿಕುಲು ಏತು ಪೂರ್ತಿ ಎಣ್ಣೆ ದೀವನ್ವರ ಅವು ನಿಕಲೆಗೆ ಬಿಡ್ತೀನ ಹೇರ್ ವಾಶಿಗೆ ಪೋಪರತ್ತೆ ಹೇರ್ ವಾಶಿಗೆ ಪೋನಾಗ ನಿಕುಲು ಮಾರ್ಗೋ ಸೋಪ್ ಯೂಸ್ ಮಲ್ಪೊಡಿತೆ ಎಣ್ಣೆ ಪಾಡ್ದವ್ರು ನಿಕುಲು ಎಣ್ಣೆ ಪಾಂಡಾಗ ನಿಕುಲ್ ಖಾಲಿ ಮಾರ್ಗೋ ಸೋಪ್ ಅವು ಹೆಲ್ಪ್ ಮನ್ಪುಜಿ ಎಣ್ಣೆ ದೆಪ್ಪರೆ ಸೊ ಅಂಚಾದ ನಿಕುಲ್ ಶ್ಯಾಂಪು ಪಾಡೋಡು ಶ್ಯಾಂಪು ಪಾಡ್ದು ನಿಕಲ್ನ ಲಾಸ್ಟ್ ವಾಶ್ ಪಂಡ ನಿಕುಲ್ ಖಾಲಿ ಒರಾನೇ ಶ್ಯಾಂಪು ಪಾಡೋಣ ಅಂಡ ಕೆಲವೇ ರಡ್ಡು ಸಲ ಯೂಸ್ ಮನ್ಫೇರು ಯಾನ್ ರಡ್ಡು ಸಲ ಯೂಸ್ ಮನ್ಫೇದು ಆಯ್ಪಂಡ ಇನ್ನು ಮಂಡಿಡ್ ಆತಿ ಎಣ್ಣೆ ಪಾಡ್ದುಪ್ಪೆ ತರಕ್ಕೆ ಸರಿ ಎಣ್ಣೆ ಪಾಡ್ದುಪ್ಪೆ ಸೊ ರಡ್ಡು ಸಲ ಯೂಸ್ ಮಲ್ಪೊಡು ಆಪುಂಡು ಶಬ್ದ ಮನ್ಪುಜಿ ಸೊ ಒಂಜಿ ಸಲ ಖಾಲಿ ಪಾಡೋಣ ಅಂಡ ಒಂಜಿ ಸಲ ಶ್ಯಾಂಪು ಪಾಡ್ದು ನೆಕ್ಸ್ಟ್ ಲಾಸ್ಟ್ ವಾಶ್ ಮಾರ್ಗೋ ಸೋಪುದ ಆದುಪ್ಪಡು ರಡ್ಡು ಸಲ ಶ್ಯಾಂಪು ಪಾಡೋಣ ಅಂಡ ರಡ್ಡು ಸಲ ಶ್ಯಾಂಪು ಪಾಡ್ದು ಬುಕ್ಕ ಲಾಸ್ಟ್ ವಾಶ್ ಮಾರ್ಗೋ ಸೊಪ್ಪು ಅದು ಪಡೆದು ಆಯ್ಪಣ್ಣ ಮಾರ್ಗೋ ಸೊಪ್ಪು ಎಣ್ಣೆ ಪೋಪುಜಿ ಆತು ಸೊ ನಿಕಲ್ ಶ್ಯಾಂಪು ಪೂರ ಪಾಡ್ದು ಮಾರ್ಗೋ ಸೊಪ್ಪು ಪಾಡು ನೆಡ್ದು ಒಂಜಿ ಬೇಲೆ ಉಂಡು ದಾದ ಉಂಡು ಪಂಡ ಪೇಂದ ಬರ್ಚನೇನು ನಿಕುಲ್ ಬಾತ್ರೂಮ್ ಮುಗ್ಲಕ್ಕೂ ನೋಡಾಪುಂಡು ಅಲ್ಪಲ ಕುಜಲ್ದ ನೀರನ್ನು ಪುಂಟೊಚ್ಚಿ ಅಥವಾ ಅವೇನು ಟವಲ್ಲು ದಾಲ ಅವೇನು ಇಂಚ ರಬ್ ಮನ್ಪರೆ ಪೋಚಿ ಅಂಚೆನೆ ಆತೆ ನೀರು ಪಡು ಸರಿ ಪಿರ ಪೇಂದ ಬರ್ಚನೆ ತರೆ ಬರ್ಚಲೆ ಬರ್ಚದು ಪೇನ್ ಪೂರ ಆಲ್ಮೋಸ್ಟ್ ಪೋದುಪ್ಪುಂಡು ಬಟ್ ಆಂಡಲ ಕೆಲವು ಪೇನುಲ್ ಹೈಡ್ ಆದುಪ್ಪುಂಡು ಓಲಾಂಡಲ ಸೊ ಅಪ್ಪಗ ನಿಕುಲ್ ಮಾರ್ಗೋ ಸೊಪ್ಪು ಪಾಂಡಾಗ ಈ ಮಾರ್ಗೋ ಸೊಪ್ಪು ನಿಕಲೆಗೆ ಹೆಲ್ಪ್ ಮನ್ಪುಂದು ದಾಯ್ಪಂಡ ಮಾರ್ಗೋ ಸೊಪ್ಪುಡು ಕಹಿ ಬೇವು ಪಾಂಡ ಪೇನ್ ಲೈಕ್ ಸರ್ವೈವ್ ಅವರೇನೆ ಆಪುಜಿ ಖಾಲಿ ಅವೇನೆ ಪಾಡೋಲಿ ಎತ್ತ ಪಂಡ ಇಜ್ಜಿ ನಿಕುಲ್ ಒಂಚೂರು ಬರ್ಚೋಡು ಆಪುಂಡೆ ಆ ಪೇನನ್ ದೆಪ್ಪೋಡು ಆಪುಂಡೆ ಸೊ ಮಾರ್ಗೋ ಸೊಪ್ಪು ಪಾಡೋನೇಡು ದಾದ ಆಪುಂಡು ಪಂಡ ಒರಿ ದಿನ ಪೇನ್ ಐಕಲೆಗ್ ಸರ್ವೈವ್ ಅವರೇ ಆಪುಜಿ ಆಯ್ತೊಟ್ಟು ಕೆತ್ತಿ ಪೂರ ಆಯ್ತನ ಆಯ್ತ ಕೆತ್ತಿ ಪುಣ ಅದೇ ಪೇಂದ ಅವೇನು ಪೂರ ಕೆರರೆ ಅವು ಹೆಲ್ಪ್ ಮನ್ಪುಂಡು ಆಯ್ತ ಕೈ ಪೆಗ್ ಸೊ ಇಂಚ ನಿಕುಲ್ ಮಂತೋನ್ ಬಲೆ ಆತೆ ಓಕೆನಾ ಬಿಫೋರ್ ಬಾತ್ ನಿಕುಲ್ ತರೆಗೆ ಎಣ್ಣೆ ಪಾಡ್ದು ಪೇಂದ ಬರ್ಚನೆ ಸರಿ ಬರ್ಚೋಡು ವಾಯ್ ಬೊಕ್ಕ ನಿಕುಲ್ ಶ್ಯಾಂಪು ಪಾಡರೆ ಇತ್ತಂಡ ಪಾಡ್ಲೆ ಅಥವಾ ಮಾರ್ಗೋ ಸೋಪೇ ಪಾಡುವೆ ಐಟೇ ಎಣ್ಣೆನು ದೆಪ್ಪೆ ಪಂಡ ಅವು ಮಸ್ತ್ ಕಷ್ಟ ಉಂಡು ಆಪುಜಿ ಸೊ ಶ್ಯಾಂಪು ಪಾಡ್ದು ಪಿರ ತರೆ ಬರ್ಚದು ಚಂಡಿಡೆ ಬೊಕ್ಕ ಮಾರ್ಗೋ ಸೊಪ್ಪು ಪಾಡ್ಲೆ ಓಕೆನಾ ಸೊ ಇತ್ತೆ ಮಾರ್ಗೋ ಸೊಪ್ಪು ನನ್ನ ಪೇನ್ ಗಿಡತುಂಡು ಎಂಕ್ ಮಸ್ತ್ ಹೆಲ್ಪ್ ಪಾಡು ಲೈಫ್ ಲಾಂಗ್ ಯಾನ್ ಮಾರ್ಗೋ ಸೊಪ್ಪುನೇ ಪಾಡ್ವೆ ಪಂಡ ಮಲ್ಪೊಚ್ಚಿ ಒಂಜಿ 2 weeks ಯೂಸ್ ಮನ್ಪುಲೆ ಅಥವಾ ಜಾಸ್ತಿ ಪಂಡ 3 weeks ಯೂಸ್ ಮನ್ಪುಲೆ ವಾಯ್ ಬೊಕ್ಕ ಯೂಸ್ ಮಲ್ಪೊಚ್ಚಿ ದಾಯ್ಪಂಡ ಮಾರ್ಗೋ ಸೋಪ್ ಅವು ಐದು ನಿಕಲ ಕುಜಲ್ ಮಸ್ತ್ ರಫ್ ಆಪುಂಡು ಮಸ್ತ್ ಡ್ರೈ ಅಂಡ್ ಫೀಲ್ ಆಪುಂಡು ಬೊಕ್ಕ ಬ್ರೇಕೇಜ್ ಆಪುನ ಚಾನ್ಸಸ್ ಉಂಡು ಡ್ರೈ ಆಯ್ಕೊಡ್ಲೆ ಏರ್ ಸೊ ಅಂಚಾದ ಅವೇನು ಲೈಫ್ ಲಾಂಗ್ ಯೂಸ್ ಮಲ್ಪರೆ ಪೋಚಿ ಶ್ಯಾಂಪುಗೆ ಪಿರ ಶಿಫ್ಟ್ ಅಲ್ಲೇ ನಿಕುಲು ಮಾರ್ಗೋ ಸೊಪ್ಪು ಪೇನ್ ಗಿಡತುಂಡು ಒಂದು ಪ್ಲೀಸ್ ಟ್ರೈ ಮನ್ಪರೆ ಪೋಚಿ ಮಾರ್ಗೋ ಸೊಪ್ಪು ಕುಜಲ್ ಗೆಡ್ಡೆ ಇತ್ತು ಬಟ್ ಪೇನಿಗೋಸ್ಕರ ನಿಕುಲು ಒಂಜಿ 2-3 weeks ಅವೇನು ಸಹಿಸೋಣ ಆಪುಂಡು ಸೊ ಇಂಚ ನಿಕುಲು ವಾರಗ್ 2 ಸಲ ಮಲ್ತುನ ನಿಕಲ್ನ ಪೇನ್ ಮಾಯ ಆಪುಂಡು ಪೂರ ಸೈಬೊಕ್ಕ ಎಗ್ ದೆಪ್ಪರೆ ಕಷ್ಟ ಉಂಡು ಪೂರ ಪೇನಲ್ಲಿ ಸೈಬೊಕ್ಕ ಕೆತ್ತಿದಾದ ಮನ್ಫ ಕೆಮ್ಮಿ ಆರೆಸ್ಟ್ ಸಾಧ್ಯನೇ ಇಜ್ಜಿ ಸೊ ಟ್ರೈ ಮನ್ಪುಲೆ ಈ ಸೋಪ್ ಎಂಕ್ ಮಸ್ತ್ ಹೆಲ್ಪ್ ಮಂತಿದ್ದನು ಯಾನ್ ಹೈಸ್ಕೂಲ್ ಪುನಾಗ ಏನ ತಾರೆ ಟಿಡಿ ಜಿಂಜುದಿತ್ತು ಪೇನು ಏತು ಪಂಡ ಹೊರ ಬರ್ಚನಾಗ ಪೂರ ಕೂಲಿಗ್ಲ ಪೇನ್ ಇತ್ತು ಸೊ ಅಪ್ಪಾಗ ಏತು ಪೂರ ಟ್ರೈ ಮಂತೆ ಮೆಡಿಕೇರ್ ಅವು ಒಂದು ಪೂರ ಇಂಚನೆ ಒಂದುವೇ ಪ್ರೊಸೀಜರ್ ಮಂತದು ಮೆಡಿಕೇರ್ ಅವು ಒಂದು ಪೂರ ಟ್ರೈ ಮಂತಿದೆ ಓಲೆ ಸಕ್ಸಸ್ ಆಯ್ಜಿ ಬಟ್ ಸೇಮ್ ಪ್ರೊಸೀಜರ್ ಮಾರ್ಗ ಸೋಪು ಟ್ರೈ ಮಂತನಾಗ ಮಾಯ ಒಂಜೆ ವಾಶುಡ್ ಮಾಯ ಆತನು ಸೊ ಅಂಚಾದ ಹೆಂಗೆ ಕಿತ್ತೆಲ್ಲ ಅಮ್ಮ ಪಂತೇರು ಪಿರ ಎಪಾಡೆಲ್ಲ ಪೇನ್ ಬತ್ತನ ಮಾರ್ಗೋ ಸೊಪ್ಪು ಮರಪುಚ್ಚಿ ಪಂತೇರು ಸೊ ನಿಕಲೆಗೆ ಹೆಲ್ಪ್ ಆವಡು ಯೂಸ್ ಆವಡು ಇರ್ಲಾಂಡೆಲ್ಲ ತರೆಟ್ಟು ಪೇನ್ ಇತ್ತನ ಇಪ್ಪತ್ತು ಅದನ್ನ ಬೂರುಂಡು ಕಿರ್ಮೊಂದು ಪೂರ ಇತ್ತಂಡ ಚೆಕ್ ಮನ್ಪುಲರ ಪೇನ್ ಉಂಡ ಇಚ್ಚ ಅಂದ್ ಓಕೆನಾ ಇತ್ತಂಡ ರಪಕ್ಕ ಮಾರ್ಗೋ ಸೊಪ್ಪು ಪೇನ್ದ ಬರ್ಚನೆ ಎಣ್ಣೆ ತರೆಕ್ಕು ಒಂದು ಪೂರ ಯೂಸ್ ಮಂತದ್ದು ನಿಕಲ್ಲ ಪೇನನ್ನು ಗಿಡಪಲೆ ಸೊ ಇನ್ನಿತ್ತ ಈ ವಿಡಿಯೋ ನಿಕಲಿಗೆ ಮಾತ್ರೆಗಳ ಹೆಲ್ಪ್ಫುಲ್ ಆಂಡು ಯೂಸ್ಫುಲ್ ಆಂಡು ಅಂದ್ ಯಾನೆನ್ವೆ ತನಿಷಿಗ್ದಲ್ಲ ಪಾತ್ರೆ ಉಂಡ
ಎನಿಥಿಂಗ್ ಎಲ್ಸ್ ಯು ವಾಂಟ್ ಟು ಸೇ ನಥಿಂಗ್ ಆಯ್ನ ಪೂರ ಥಿಂಗ್ಸ್ನ ದೆತ್ತದ ಆಯ್ ತೋಚ್ಪಾವನೆ ಬೇಲೆ ನಿಕಲೆಗ್ ಸೊ ದಟ್ಸ್ ಆಲ್ ಯಾನಿಕಲೆಗ್ ತಿಕ್ಕುವೆ ಆಯ್ನವತ್ತು ಬೇಗ ಬೊಕ್ಕೊಂಜಿ ಪಸದ ಆಯ್ನ ವೀಡಿಯೋ ಮಾತೆಲ್ಲ ಕಾತೊಂದು ಪ್ಲೇ ಹೆಂಗೋಸ್ಕರ ಮೋಕೆ ಕೊರ್ಲೆ ಸಪೋರ್ಟ್ ಮನ್ಪುಲೆ ಇನ್ನ ವೀಡಿಯೋಸ್ನ ಮಾತಿರಿಗ್ಲು ಶೇರ್ ಮನ್ಪುಲೆ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಮಾತೆಲ್ಲ ಟೇಕ್ ಕೇರ್ ಏನ ಮನಸ್ಸಿಗ್ಲ ಬೇಜಾರು ಮನ್ಪೊಚ್ಚಿ ಏರೆಗ್ಲ ಹರ್ಟ್ ಮನ್ಪೊಚ್ಚಿ ಏರೆಗ್ಲ ಪಂಡ ಕೆಲವೇರು ಪೂರ ಒಂಜಿ ಥರ ಡೈರೆಕ್ಟ್ ಆಗಿ ಪಾತಿರೋದು ಹರ್ಟ್ ಮನ್ಪಿರತ್ತೆ ಅಂಚಪುರ ಏರೆಗ್ಲ ಪಾತಿರೋಚಿ ಏರೆಗ್ಲ ಹರ್ಟ್ ಮನ್ಪುಚ್ಚಿ ಐ ಜಸ್ಟ್ ಫೆಲ್ ಲೈಕ್ ಟೆಲಿಂಗ್ ಯು ಆತೆ ನಥಿಂಗ್ ಎಲ್ಸ್ ಸೊ ಥ್ಯಾಂಕ್ ಯು ಸೊ ಮಚ್ ಬಾಯ್ ಟೇಕ್ ಕೇರ್ ಬನ್ನಿ ಬಾಯ್